ಹಾಯ್, ವೆಲ್ಕಮ್ ಟು ಶ್ವೇ ಕ್ರಿಯೇಟಿವಿಟಿ. ಎಂಚೋಲ್ಲರ್ ಪುರ ಇನಿ ವಿಡಿಯೋಡು ಏನ ಸ್ಪೆಷಲ್ ಇಪ್ಪಂದು ಒಂದುಲ್ಲರ ಸ್ಪೆಷಲ್ ಉಂಟು. ಒಂದು ನಿಮಿಷ. ಯಾನ್ ಮಸ್ಕತ್ ಬತ್ತ ಆಲ್ಮೋಸ್ಟ್ 6 ಮಂತ್ ಮುಟ್ಟಾಂಡು ಫಸ್ಟ್ ಟೈಮ್ ಎಂಕ್ ನುಂಗೆಲೆಟ್ಟಿ ತಿಕ್ಕದುಂಡು. ಸೊ ಭಾರಿ ಖುಷಿ ಆವೊಂದುಂಡು. ಅಂಚ ಇನ್ನಿ ಮುಲ್ಪದ ನುಂಗೆಲೆಟ್ಟಿಡು ನಮ್ಮ ಊರ್ದ ಸ್ಟೈಲ್ ಎಂಚ ಚಟ್ನಿ ಮನ್ಪುನಂದು ತೂಕ ಪೊಯ್. ಯಾನನೆಕ್ಕು ಒಂಜಿ ಇಡೀ ತಾರ ಯೂಸ್ ಮಂತೊಂದುಲ್ಲೆ ಒಂದೇನು ಶೋಕ್ ಮಂತ್ ಪಿರೆದು ದೀವನ್ಗ. ಒಂದು ನುಂಗೆಲೆಟ್ಟಿನ ಯಾನು ಆಲ್ರೆಡಿ ದೆಕ್ಕದು ಶೋಕ್ ಮಂತ್ ನುಂಗದು ದೀವಂದೆ. ಒಂಜಿ 10 ಕೆಂಪು ಮುಂಚಿ, ಒಂತೆ ಪುಳಿ, ಒಂಜಿ 4 ಬೆಳ್ಳುಳ್ಳಿ, ಒಂಜಿ ಇಡಿ ತಾರೆ ಬೊಕ ಟೇಸ್ಟ್ಗೆ ಏತು ಬೋಡ ಆತು ಉಪ್ಪು ಈತೇನು ಯೂಸ್ ಮಾಡ್ತು ನಮ್ಮ ಇನಿ ಎಟ್ಟಿ ಚಟ್ನಿ ಮನ್ಪುಗ. ಪ್ಯಾನ್ ಬೆಚ್ಚ ಆತಂದು ನಮ್ಮ ಸುರುಕು ಕೆಂಪು ಮುಂಚಿನ್ಲ ಬೆಳ್ಳುಳ್ಳಿನ್ಲ ಪಾಡೊಂದು ಹೊತ್ತುಗ ಉಂದಾಯ್ ಬೊಕ್ಕ ಒಂದೇನು ಮಿಕ್ಸಿಡ್ ಪಾಡೊಂದು ಪುಳಿ ಬೊಕ ಐಕ್ ಉಪ್ಪು ಪಾಡ್ದು ಪೇಸ್ಟ್ ಮಂತೊಂಗ. ನೆತ್ತ ಸ್ಮೆಲ್ ನಿಕಲೆ ಗೊತ್ತಾಪುಂಡು ಏಪ ಆಫ್ ಮನ್ಪೊಡು ಬಂದು ಇದು ಆಲ್ರೆಡಿ ಸ್ಮೆಲ್ ಬರ್ರೆ ಶುರು ಆತುಂಡು. ಒಂದೇನಿತ್ತೆ ಮಿಕ್ಸಿಡ್ ಪಾಡೊಂದು ಉಂದಿತ್ತೆ ಬೆಚ್ಚ ಇಪ್ಪನೇ ಮಿಕ್ಸಿಡ್ ಪೇಸ್ಟ್ ಮನ್ಪೆರೆ ಪೋಡ್ಸಿ ಒಂತೆ ಪೊರ್ತು ಸೈಡ್ ದಿತ್ತಿಲೆ ಆತ್ನೆಟೆ ನಮ್ಮ ತಾರೈ ಬೊಕ್ಕ ಎಟ್ಟಿನ ಪೊರ್ಲಿ ಮಂತ್ ಫ್ರೈ ಮನ್ಪೊಂಗ. ಈ ಪುಳಿನ್ಲ ಅಂಚನೆ ಅವು ಮುಂಚಿ ಚಪ್ಪೆ ಆಮುಟ ಒಂದಿನ ನೀರಡೊಂತೆ ಪೊತ್ತು ಪಿಜೆಂಕದು ಸೈಡ್ ದೀಕ. ಇದೆ ತಾರಾಯಿನ ಪೊರ್ಲು ಮಂತ್ ಪೊತ್ತೊನ್ಗ ಪ್ಯಾನ್ಗೆ ಎಣ್ಣೆ ಪುರದ ಆಲ ಪಾಡನೊಂದಿಜ್ಜಿ ಡ್ರೈ ಪೊತ್ತೊಂದುಲ್ಲೆ. ಒಂತೆ ಮಂಜೊಲ್ದ ಪೊಡಿ ಪಾಡುಂಗ. ಇತ್ತೆ ತುವನನೆ ಗೊತ್ತಾವನುಂಡು ತಾರ ಇದ ಪೂ ಎಡ್ಡೆ ರೋಸ್ಟ್ ಆತನ್ ಪಂದು ನಿಕಲ್ಲ ಸ್ಮೆಲ್ ಇಡ್ಲ ಅವು ಗೊತ್ತಾಪುಂಡು, ಸ್ಮೆಲ್ ಬರ್ಪುಂಡು. ಇತ್ತೆ ಉಂದೇನು ಬೇತೊಂಜಿ ಬಾಜನ ಪಾಡುಂಡ ಉಂದಾಂಡ್ ಇತ್ತೆ ಉದಿನ ಸೈಡ್ ದೀಕ ಎಟ್ಟಿನ ಫ್ರೈ ಮಾಡ್ಬೇಕ. ಉಂದೆನ್ಲ ಒಂಜಿ 2-3 ನಿಮಿಷ ಫ್ರೈ ಮಂತನ ಯಾ ಉಂಡು ನೆತ್ತ ಕಲರ್ ಚೇಂಜ್ ಆನ ನಿಕಲೆ ಗೊತ್ತಾಪುಂಡು. ಇತ್ತೆ ಸುಮಾರು 2 ನಿಮಿಷ ಅಂಡು ನಿಕಲೆ ಗೊತ್ತಾವೊಂದಿಪ್ಪು ಕಲರ್ಲ ಚೇಂಜ್ ಆತುಂಡು ಅಂಚನೆ ಸ್ಮೆಲ್ಲ ಬರೋಂದುಂಡು. ಇತ್ತೆ ಒಂದೆಲ್ಲ ಸಪ್ರೇಟ್ ಬಾಜು ನಡೆದಿತ್ತೀಕ ನಮ್ಮ ಸುರುಕು ಈ ಮಸಾಲೆನ ಪೇಸ್ಟ್ ಮಂತದು ಬೊಕ್ಕ ಈ ಎಟ್ಟಿನ್ಲ ಪಾಡ್ದು ಒಂತ ಪೇಸ್ಟ್ ಮಂತ ಒಂದು ಎಟ್ಟಿ ಪಾಡ್ದು ನಮ್ಮ ಜಾಸ್ತಿ ಪೊರ್ತ ತಿರ್ಗೇರೆ ಬಲ್ಲಿ ಜಸ್ಟ್ ಒಂಜಿ ಇಡೀ ಇತ್ತಿನ ಎಟ್ಟಿ ಒಂಜಿ 2 ಪೀಸ್ ಹಾಪಿನ ತಾಂಡ ಯಾ ಮಸ್ತ್ ಸಣ್ಣ ಹೊಡ್ಕೊಂಡು ಇಚ್ಚು. నేను ಬೇತೆ ಭಜನ ಪಾಡ್ದಿಕ ಇತ್ತೆ ನಮ್ಮ ಈ ಪೊತ್ತು ದೀತಿನ ಮುಂಚಿ ಬೆಳ್ಳುಳ್ಳಿ ಆಲ್ರೆಡಿ ಚಪ್ಪೆ ಆಯ್ತುಂಡು ಐಕ್ ನಮ್ಮ ನೀರಡು ಪಾಡ್ದಿತ್ತಿನ ಪುಳಿ ಈ ಮೂಜನ್ ಪಾಡ್ದು ಪೇಸ್ಟ್ ಮಂತೊಂಗ. ಪೇಸ್ಟ್ ರೆಡಿ ಆಂಡು ನಮ್ಮನ ನೆಕ್ಕೆ ನುಂಗೆಲೆಟ್ಟಿನ್ಲ ಪಾಡುಂಗ. ಒಂದು ನುಂಗಿಲೆಟ್ಟಿ ಪಾಡ್ದು ನಮ್ಮ ಜಾಸ್ತಿ ಕೊಡ್ತಿರ್ಗೊಂಡು ಬಿಡ್ಚೇನೆ ಕಡೆನೇವರ ಪಂಡೆ
ಖಾಲಿ ರಡ್ಡು ಸುತ್ತು ತಿರ್ಗಂಡ ಯಾವ ತುಳಿ ಈತೆಯ ನನ್ನ ಮುಂದೆ ನಮ್ಮ ಎಣ್ಣೆ ಫ್ರೈ ಮಾಡ್ತದ ಮಸ್ತ್ ಎಣ್ಣೆ ಡತ್ತು ಒಂತೆ ಒಗ್ಗರಣೆ ಇಂಚ ಕೊರ್ಪನಮ್ಮ ಅಂಚ ಎಣ್ಣೆ ಬೆಚ್ಚಾಯಿ ಕೂಡಲೇ ಸುರುಕು ನೀನು ತುಳಿ ಟೇಸ್ಟ್ ಆಗಿಬಿಟ್ಟು ಇಂಚ ಹಾಕೊಂಡು ಇದೊಂದು ಬೆಚ್ಚ ಎಣ್ಣೆಗೆ ಪಾಡ್ದು ಮೂಕ ಮಸ್ತ್ ಎಲ್ಲೆಲ್ಲಿ ಎಟ್ಟಿ ತಿಕ್ಕಂಡ ನಮ್ಮ ಅವೇನು ಮಿಕ್ಸಿಗೆ ಪಾಡೋಳು ಬಂದಿದ್ದು ಒಂದೊಂದೇ ಮೀಡಿಯಮ್ ಸೇರಿತ್ತಿನ ಹಸ್ರದ್ದು ಏನಂತ ಮಿಕ್ಸಿ ಇಡವೇನು ಲಾಸ್ಟ್ ಪಾಡೋನಿ ಎಲ್ಲೆಲ್ಲಿ ಎಟ್ಟಿ ಒಂದೆರಡಲ್ಲ ಮಸ್ತ್ ಎಲ್ಲಿ ಎಟ್ಟಿತ್ತನ ಬಂದಾಂಡ ಅವೇನು ನಿಕ್ಕಲ್ ಮಿಕ್ಸಿಡ್ ಪಾಡೋ ನೋಡಿ ಬಂದು ನುಂಗೆಲ್ಲ ಇಟ್ಟಿದ್ದು ಆಲ್ರೆಡಿ ಉಪ್ಪುದ ಅಂಶ ಎಪ್ಪುನೇಟ್ ಹಸ್ರದು ನಿಕ್ಕಲ್ ಉಪ್ಪು ಪಾಡ್ನಾಗವಂತೆ ತೂದು ಪಾಡೋನ್ಲೆ ಜಾಸ್ತಿ ಪಾಡ್ರೆ ಪೋರ್ಚಿ ಹೊರಾನೆ ಉಪ್ಪು ಕಮ್ಮಿ ಅಂತ ಬಂದಾಂಡ ಪೊಕೊಂತೆ ಸೇರ್ಪಲ್ಲಿ ಇದು ನಮ್ಮ ತಾರೆ ಪಾಡುಂಗ ನಮ್ಮ ಒಂದು ಪೂರವೆಲ್ಲ ಸುರುಕೆ ಪೊತ್ತಿನೇಟ್ ಹಸ್ರಾದು ನಮ್ಮ ಕೂಡ ಜಾಸ್ತಿ ಅವೇನು ಫ್ರೈ ಮಾಡ್ಕೊಡು ಬಂದಿದ್ದು ದಾಯಪಣ್ಣ ನಮ್ಮ ಮುಂಚಿನ ಆವಡು ಬೆಳ್ಳುಳ್ಳಿನ ಆವಡು ತಾರಾಯ ಆವಡು ಸುರುಕೆ ವರ ಫ್ರೈ ಮಲ್ತೊಂದ ಮತ್ತೆ ಒಂತೆನೆ ಉಪ್ಪು ಪಾಡುಂಗ ಕುಡೊಂಜಿ ಮೆಥಡ್ ಇಡ್ಲ ಮನ್ಪೋಲಿ ಎಟ್ಟಿ ಚಟ್ನಿನ ಒಗ್ಗರಣೆ ಕೊರ್ನಾಗ ನಿಕ್ಕಲ್ ಬೇಸೊಪ್ಪು ಸಾಸೆಮಿ ನೀರುಳ್ಳಿ ಮೂಜೆನ್ ಪಾಡ್ದು ಒಗ್ಗರಣೆ ಕೊರ್ದು ಪೊರ್ಲು ಫ್ರೈ ಮಂತಾಯಿ ಬೊಕ್ಕಲ್ಲ ಈ ಮಿಕ್ಸನ್ ಪಾಡೋನೊಲಿ ಅಂಚಲ ನಿಕಲ್ ಮನ್ಪೋಲಿ ಬಟ್ ಇಂಚ ಮಂತನ ನಿಕಲಿಗೆ ನಾನೆಲ್ಲ ಜಾಸ್ತಿ ದಿನ ದೀವೊಲಿ ಆಂಡ್ ನಿನಿತೆ ಬೌಲ್ ಪಾಡ್ಕ ಎಂಚಾತುಂಡು ಇನಿತ ಎಟ್ಟಿ ಚಟ್ನಿ ವಿಡಿಯೋ ತುಯ್ಯರು ನನ್ನ ಟ್ರೈ ಮನ್ಪ್ಲೆ ರೆಸಿಪಿ ನಿಕಲ್ ಮಂತರ ಎಂಚಾಂಡು ಆಯ್ತ ಟೇಸ್ಟ್ ಎಂಚುಂಡು ಈ ವಿಡಿಯೋ ತೂದು ನಿಕಲಿಗೆ ಏನೇನು ಪೂರವೆಲ್ಲ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನೆಕ್ಸ್ಟ್ ಯಾನ್ ಮಲ್ಪುನ ವೀಡಿಯೋಸ್ ನಿಕಲಿಗೆ ಬರ್ರೆಗ್ ನಿಕಲ್ ಆಟೋಮೆಟಿಕ್ ನಿಕಲಿ ನೋಟಿಫಿಕೇಶನ್ ಟಿಕ್ಕೊಟ್ಟ ನಿಕಲ್ನ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಬಾಯ್.